ಎಂಕ್ ಕಾಲೇಜ್ ಪೂರ ಆಂಡ್ ಎಂಕಲ್ನ ತುಲೆ ಕಣ್ಮಣಿ ಪೂರ ಮಸ್ತ್ ಅವು ಟೈರ್ಡ್ ಪೂರ ಆಂಡತ ಅಲ್ಪ ಬೇಲೆ ಪೂರ ಮಂತುದು ಅಂಚಾದ್ ತುಲೆ ಮದಿಮೆ ಇದೆ ಬಿದಾಡಿ ಉಂದು ಫಸ್ಟ್ ಒಂಜಿ ಕೋಟು ಬತ್ತದು ಐತ ಮಿತ್ತಗ್ ಸಾರಿ ಒಂಜಿ ಉಲಾಯಿ ಸ್ಲೀವ್ಲೆಸ್ ಟಾಪ್ ದಲೆಕ ಬತ್ತದು ಐತ ಮಿತ್ತ್ ಕೋಟ್ ಉಂದು ಬೊಕ್ಕ ಪಿರೊಂಜಿ ಡ್ರೆಸ್ ಬತ್ತದು ಇಂಚ ಉಂದು ಸ್ಲೀವ್ಲೆಸ್ ಇಂದ್ರ ಶೋಕುಂಡು ಟಾಪು ದಾದ ಬೊಡ್ಚಿ ತೋಜಿನಿ ಫಂಕ್ಷನ್ ಮದ್ಮೆದ ಫಂಕ್ಷನ್ ಅತ್ತೆ ಪಂಡದು ಇತ್ತೊಂಜಿ ಮುಲ್ಪಡೆ ಮದ್ಮೆ ಪೋಯೆರ್ ಮುಲ್ಪಡೆ ಪಂಡ ಒಂಚೂರು ದೂರ ಶುಭಲಕ್ಷ್ಮಿ ಹಾಲ್ ಅಲ್ಪ ಅಂಚಾದ್ ರಿಕ್ಷಾಡ್ ಪೋವೊಡು ಅಂಚ ಪೋದು ಬರ್ಕದ ಯಾನ್ ಜೆತ್ತ್ದಿತ್ತೆ ತುಲೆ ಕಣ್ಣು ಮುಡಿ ಉಂದಾಪುಂಡು ಮಸ್ತ್ ಟಯರ್ಡ್ ಆದ್ ಒಂಚೂರು ಮೈಕೈ ಪೂರ ಬೇನೆ ಬೊಕ ತರೆಕ್ಲ ಕುಜಲ್ಗ್ ಚೌಲಿ ಮೀನಿ ಅಂಚ ಕುಜಲ್ ಪೂರ ಕಟ್ಟಿಜಿ ಕುಜಲನ ಕಟ್ಟೊಡು ಬೊಕ ದಾಲ ಮಂದಿ ಶೈಲ್ ದಾಲ ಆತಿಜಿ ಜಸ್ಟ್ ಸರ ಉಂದು ಮಾತ್ರ ಪಾಡ್ದೆ ಬ್ಯಾಂಗಲ್ಸ್ ಚೂರು ಪಾಡಿ ಆತೆ ಬೇತೆ ದಾಲ ನನ ಪಿದರ್ಡ್ ಆತೆ ಬೊಕ ಅಂದೆಕ್ಕೆ ಯಾನ್ ವೈಟ್ ಪ್ಯಾಂಟ್ ಪಾಡ್ನಿ ಐಕ್ಲ ವೈಟ್ ಪ್ಯಾಂಟ್ ಆಪುಂಡು ಅಂಚಾದ್ ಬೊಕ ಬೇಗ ಬೇಗ ಆಗುಂಡು ದಾಯೆ ಪಂಡ ಗಂಟೆ ಪದಿನೆರಡು ಆವೊಂದು ಬತ್ತನೆ ಇತ್ತೆ ಪದಿನೆರಡು ಪದಿನೈದು ದಾಲ ದಾರೆ ಸಮಥಿಂಗ್ ಅಂಚ ಪೋದ್ರ ಕವರ್ ಕೊರ್ದು ಅಡ್ವಾನ್ಸ್ ಮಂತ್ ಬರ್ಕ ಅಂದ್ ಪಂಡದು ಬೊಕ ಒಂಚೂರು ನಿದ್ರೆ ಅನ್ಪೊಡು ಫುಲ್ಲು ನಿಜೆ ಐತಲ್ಲ ಇಜ್ಜಿ ಬಚ್ಚು ಅಂಚಾದ್ ಬೊಕ ಈ ಲಾಗ್ ಯಾನ್ ಕೋಡೆದಲ ಇನಿತಲ ಕೋಡೆ ಯಾನ್ ಸಾರಿ ಇತ್ತತೆ ಆ ಲಾಗ್ಲ ಈ ಲಾಗ್ಲ ಎಲ್ಲೆನ್ ಅಪ್ಲೋಡ್ ಮನ್ಪುವೆ ಎಲ್ಲೆ ಕಾಂಡೆ ಸ್ಟಾರ್ಟ್ ಮನ್ಪುವೆ ದಾನ ಟೈಮ್ ಉಪ್ಪುಜಿ ಎಂಕ್ ಐಕ ಐಕೋಸ್ಕರ ಪಂಡೆ ಯಾನ್ ಮೋನೆ ಫುಲ್ ಉಂದಾತುಂಡು ಉಂದೆ ಕಣ್ಣು ಪೂರ ಉಂದಾತುಂಡು ನಿದ್ರೆ ಇಜ್ಜಂದೆ ಬೇಗ ಬೇಗ ಕಾಡ್ಲಗ ಪೋಪುನ ಅಂಚಾದ್ ಸರಿ ಬಾಯ್ ಆಂಡ ಚೂರು ಲಾಗ್ ಮದ್ಮೆದಲ್ಪ ಮನ್ಪುವೆನ್ ಪಾತೆರುಜಿ ಜಸ್ಟ್ ವೀಡಿಯೋಸ್ ಚೂರು ತೋಜಿಪೆ ಬಾತೆ ಬೇತಾಲಜ್ಜಿ ಓಕೆ ಬಾಯ್ ಬಾಯ್ ಗೈಸ್ ಯಾನ್ ಸ್ಲೀವ್ ಐತೆ ರೈಟ್ ಉಲ್ಲೆನ್ ದಾಯೆ ಕೋಟ್ ಪಾಡ್ಂಡ ಒಂಚೂರು ಟೈಟ್ ಆಪುಂಡು ಅಂಚಾದ್ ಅಂಚಾದ್ ಉಂದೆ ತೂಲೆ ದಾಲ ಮೇಕಪ್ ಆಚಿ ಕುಜಲ್ ಒಂಜಿ ಕಟ್ಟಿ ಆತೆ ಒಂಚೂರು ಮೇಕಪ್ ಆವಡಾತೆ ನಾನು ಪಿದಡುವೆ ಯಾನ್ ಲ್ಯಾಕ್ಮಿದಕ್ಲ ಲಿಪ್ಸ್ಟಿಕ್ ಯೂಸ್ ಮನ್ಪುವೆ ಲ್ಯಾಕ್ಮಿ ಅತ್ತ್ ಮೋಸ್ಟ್ಲಿ ಉಂದು ಒವ್ವಪ್ಪ ಒಂಜಿ ತೂಯೆ ಮೋನೆ ಕಂಪೆನಿ ತೂತೆ ಲ್ಯಾಕ್ಮಿ ಅಂದ್ ಅಂದದ್ ಬೋಡು ಯಾನ್ ಬ್ರಷ್ ಯೂಸ್ ಮನ್ಪುನ ಬೊಕ್ಕ ಅವು ಉಂದು ಫುಲ್ ಸ್ಪ್ರೆಡ್ ಆಪುಜಲ ಯಾವು ಫೇಸ್ ಆಂಡ್ ತೂಲೆ ಎನ್ನ ಪಿದರ್ದ ಆಂಡ್ ಬೊಕ್ಕ ಟಾಪ್ ಪಾಡುವೆ ಯಾನ್ ಇತ್ತೆ ಸಿಂಪ್ಲಿ ಅದೇನು ಪಿದರ್ಡ್ ಏಪಲ ಎಂಕ್ ಏತ್ ಮೇಕಪ್ ಅಂತುಂಡ ಎಂಕ್ ಬೆಗರ್ ಜಾಸ್ತಿ ಅಂಚಾದ್ ಎಂಚಿನ ಮೇಕಪ್ ಲ ಮನ್ಪುಜಿ ಯಾನ್ ಖಾಲಿ ಒಂಚೂರು ಪೌಡರ್ ಮಾತ್ರ ಪಾಡ್ನಿ ಸರಿ ಪಿದಡೆ ಬೈ ಬಾಯ್ ನನ ಹಾಲ್ ತಿಕ್ವೆ ಚೂರು ಲಾಗ್ ಮನ್ಪುವೆ ಗೈಸ್ ತೂಲೆ ಮದಿಮೆದ ಬತ್ತದ ಆಂಡ್ ನನ ಪೂರ ಕಟ್ಟಿನ ಕಿಚ್ಚಾವನ ಬೇಲೆ ಉಂದುವೆ ಮದ್ಮೆಗೆ ಪೋಪುನಿ ಬರ್ಪುನಿ ಇಂದುವೆ ಬೇಲೆ ತೂಲೆ ಸಾಕಾದ್ ಪೋಂಡು ಏತ್ ಮುಟ್ಟ ಆಂಡ ಪೋಡ ತಡಿಬೋದು ಬಾ ಸಾಕಾದ್ ಪೋಂಡು ಮದ್ಮೆ ಆಂಡ್ ಮದ್ಮೆಗೆ ಪೋದು ಪದ್ರ ಗಂಟೆ ಪೋಯಿನಿ ರಡ್ಡು ಗಂಟೆ ಬತ್ತಿ ಇಲ್ಲಾಡ್ ಯಾವ ಮುಟ್ಟ ರಿಕ್ಷಾಡ್ ಪೋಯಿನಿ ಅಂಚ ಸರಿ ಬಾಯ್ ಬಾಯ್ ನೆ ಮೇರ್ಲ ಬತ್ತಿತ್ತೇರು ಮದ್ಮೆಗೆ ಬಚ್ಚುಂಡಿಗೆ ತುಲೆ ನೆಲಟೆ ಊರೊಣ್ಣಿ ಯಾಮದ ಡ್ರೆಸ್ ಮಾತಿ ಜಾರ ಡ್ರೆಸ್ ಮಾತಲ ಅಂಡಲ್ಲಿ ತುಲೆ ಗೈಸ್ ಅರ್ನೊಂದು ಏಸ ಮುಲ್ಪ ಎಂಡ ಬಂತೀನಿ ಬೀಚ್ ರೋಡ್ ದೇವಸ್ಥಾನ ಪೋಪೆ ಅಂದ್ ಅವಳು ಬೋದು ಯಾನ್ ಬೋದು ರಿಕ್ಷಾ ಜಾತ ತೂಪೆ ಮೇರ ರಿಕ್ಷಾ ಅಲ್ಪ ಬರೋಂದುಲ್ಲೇರು ಗೈಸ್ ಅದೇ ಗೊತ್ತುಂಡೆ నేను ನಿದ್ರೆ ಆಂಡ್ ನಿದ್ರೆ ಫುಲ್ ಆಗ್ತದೆ ಒಂಚೂರು ಕುಂಟಾಡ್ದೆ ಕುಂಟಾಡ್ದು ಆನಾಗ ಮುಲ್ಪ ಅಡ್ಡಿಗೆ ಅರಿ ಪಾಡ್ದೆ ಸೇಮಿದ ಮನ್ಪುಗ ಅಂದ್ ಪಂಡದು ಅಂಚಾದ್ ಕಡೆಯರ ಪಾಡ್ಯೆರ್ ತೂಲೆ ಸೇಮಿದಡ್ಡೆ ಕಡೆದು ನನ ಬಯ್ಯ ದಿನ ಬೊಕ್ಕ ತಿಕ್ಕೊಡು ಕಜಿಪುದಾತ ತೂವೊಡ ನನ ಆಂಡ ತಂಗದಂಚ ಪೋಯೆರೆ ಬೊಕ್ಕ ನಿದ್ರೆ ಆಯ್ತು ಸರಿಯಾಗಿ ತುಲೆ ಒಂತೆ ಒಂತೆ ಜೆಪ್ಪುನಿ ಮೀ ಮದ್ಮೆದ ಒಂತೆ ಜೆತ್ತೆ ಜೆತ್ತದು ಒಂತೆ ಕುಂಟಾಡ್ದೆ ಪೋಯಿನ ಡ್ರೆಸ್ ಪೂರ ಅರ್ಧ ಪಾಡ್ಯೆ ಅದು ಒಂತೆ ಅರಿಪಾಡ ಬತ್ತೆ ಕಲ್ಲುಗ್ ಅರಿಪಾಡ್ಗ ನನಗೆ ಅಡ್ಡ್ಯದ ಬೇಲೆ ಉಂಡು ಐತೆ ಮಿಡ್ಡದ ಅಂಗಡಿ ಪೋಯೆರೆ ಉಂಡು ತೂಕ ದಾತ ಪೂರ ಆಪುಂಡು ಗೈಸ್ ತೂಲೆ ಐತೆ ಸೇಮೆದ ಅರಿ ಕಡೆಯೊಂದುಂಡು ಯಾನಿತ ಪಿದರ್ದು ಅಂಗಡಿ ಪೋಯೆರೆ ಪಿದಾಡೆ ಕೋರಿ ಕಣದ್ ಬರ್ಕ ಅಂದ್ ಪಂಡದು ಅಂಚಾದ್ ಯಾನಿತ್ತೆ ಪೋವೊಂದುಲ್ಲೆ ತೂಲೆ ಪಿದಾಡ್ನ ಮಾತ್ರ ഞാൻ ಪೋಪುನ ಪ್ಲೇಸ್ ನಿಕುಲು ಪೂರ ತೂದುಪ್ಪಾರು ഞാൻ ವೈಟಿದ ಓಪನಿಂದ ಪಂಡದ ತುಲೆ ಒಂಜಿ ಮದ್ಮೆಗೆ ಪೋಯೆ ಮಸ್ತ್ ಗೌಜಿ ಇತ್ತುಂಡು ಆರ್ಕೆಸ್ಟ್ರಾ ಒಂದು ಮಸ್ತ್ ಇತ್ತುಂಡು ಶೋಕ್ ಇತ್ತುಂಡು ಬೊಕ ಮಂಜೂರೈ ಮೂಲೂರುಂದುಲ್ಲೆರತೆ ಆರ್ಲ ಅರೆಲ್ಲ ಮೀಟ್ ಮಂತೆ ಯಾನ ಮಸ್ತ್ ಖುಷಿ ಆಂಡ್ ಆರೊಟ್ಟಿಗೆ ಫೋಟೋ ಪೂರ ದೆತ್ತ ಬೊಕ ದಾದ ಬೊಕ ಎಂಕ್ಲ ಫ್ಯಾಮಿಲಿದ ಮದಿಮೆ ಇತ್ತು ಎಂಕ್ಲ ನೆರೆಹೊರೆದ ಮದಿಮೆ ನೇಬರ್ಸ್ ಮದಿಮೆ ಅಂಚಾದ್ ಅಂಚ ಗೌಜಿ ಮಂತೆರ್ ಮುಲ್ಪ ಒಂತೆ ಮುಟ್ಟಾದ್ ರಿಕ್ಷಾ ಪೋಡು ಮಾತ್ರ ಅಂಚ ಪೂರ ಅಂಚ ಒಂಜಿ ದಿನ ರಜೆ ಇತ್ತಿನಲ್ಲ ಇಲ್ಲಡ್ದಲ ಕುಲ್ಲ ಟೈಮ್ ತಿಕ್ಕುಜಿ ದಾದ ಆನೊಂಜಿ ಪ್ರೋಗ್ರಾಮ್ ಆವೊಂದೆ ಪ್ರೋಗ್ರಾಮ್ ಫಂಕ್ಷನ್ ಉಂಡೆ 3 ಡೇಸ್ ಕಾಲೇಜ್ದ ಫಂಕ್ಷನ್ ಆಂಡ್ ಇನ್ನೊಂಜಿ ಫ್ರೀ ಇತ್ತೆ ಇನ್ನೊಂಜಿ ರಜೆ ಇತ್ತುಂಡು ಇಲ್ಲ ಅಲ್ಪ ಬಾರತ್ತಲ್ಲ ಎಲ್ಲ ಪಿರ ಡ್ಯೂಟಿ ಅಂಚೆನೆ ನನ್ನ ಡ್ಯೂಟಿಗೆ ಗೈಸ್ ಇದೆ ನಮ್ಮ ಮಗಳ ಶಾಲೆ ಬುಡ್ದು ಈಗ ತಿಕ್ಕೊಲೆ ಇದ್ದರು ಇತ್ತೆ ಬುಟ್ಟ ಪುರ್ತಾತಜಿ ಮೋಸ್ಟ್ಲಿ ಎಲ್ಲ ಈಗ 4:45 ಇತ್ತೆ ಬುಡ್ಬೇರು ಇಂಕ ಅವು ಅಲ್ಪ ಕೋರ್ದ ಅಂಗಡಿಯಿಂದ ಪಿದಾಡೈತ ಅಲ್ಪ ಒಲ್ಪ ಅಣ್ಣಗೆ ತಿಕ್ಕಾಳು ತೋಡು ಸ್ವಲ್ಪ ತಿಕ್ಕಾಳು ಅಂದ್ ಪಂಡದು ಇತ್ತೆ ತೋಜಾಲು ಮುಲ್ಪ ಓಳ ತೋಜಾಲು ಉಂಡು ಪ್ಲೇಸ್ ಬಾಯರೆ ಅಂಚ ಬೊಕ ದಾದ ಪಂಡ ಸ್ಟ್ರೇಟಿಂಗ್ ಮಂತ್ರ ಸುಕೊಂಡೆ ಅವೆನ್ ಮೇಂಟೈನ್ ಮನ್ಪೊಡತ್ತೆ ಮಸ್ತ್ ಕಷ್ಟ ತೋಡುತ್ತೆ ಕಂಡೀಷ್ನರ್ ಪೂರ ತೊಂದಿಜ್ಜಿ ಶ್ಯಾಂಪು ಯೂಸ್ ಮಂತೊಂದುಲ್ಲೆ ಶ್ಯಾಂಪುಲ ಉಂದುಲ ಸೀರಮ್ಲ ಯೂಸ್ ಮಂತೊಂದುಲ್ಲೆ ತೋಡು ಎಲ್ಲ ಮನೆ ಕಂಡೀಷ್ನರ್ ಮಿಂಚ ನೋಡು ಓಕೆ ಇಲ್ಲಡು ಕುಂಡ ಪಿದೆ ಬೇಲೆ ಇತ್ತಿನಂಡ ಓಕೆ ಅಲ್ಪ ಬನ್ನಾಗ ಬಯ್ಯ ಬೇಲೆ ಬುಡ್ದು ಬಣ್ಣ ದಾದ ಅಣ್ಣಜಿ ಪತ್ತೊಂದು ಬರಲಿಂದ ಆಪುಂಡು ಬೊಕ ಬೇಲೆಗ್ ರಜೆ ಇತ್ತದು ಇಲ್ಲಡೆ ಇತ್ತದು ಪಿರ ಬಯ್ಯ ದಾದ ಆಂಡ್ಲ ಪೋಪುಣಿ ಪತ್ತುಂಡ ಈ ದೊಂಬು ಪೋಪುಣಿ ಪಂಡ ಬಾರಿ ಉದಾಸೀನ ಆಪುಂಡು ಐತಕ್ ಎಂಕ್ಲ ಊರು ಬಸ್ ಇಜ್ಜಿ ಲೆಕ್ಕದ ಬಸ್ ಲಿಮಿಟೆಡ್ ಅವು ಈ ಗುಡ್ಡ ಗಾಡುಗು ದಾದ ಮನ್ಪುಣ ಕೋಡೆ ಒಂಜಿ ಮೂಲು ಮದ್ಮೆ ಇತ್ತುಂಡು ಪೋಯಿಲ್ಲಡೆ ಪೋಪುನ ರೋಡ್ದ ಗೊತ್ತದ ಇಲ್ಲ ತುಲೆ ಇಲ್ಲ ಡೆಕೋರೇಷನ್ ಇತ್ತೆ ತೋಜಿ ಪೋಡೆ ಸೂಪರ್ ಇತ್ತುಂಡು ಈ ಡೆಕೋರೇಷನ್ ಉಂಡು ಮೋಸ್ಟ್ಲಿ ನೈಟ್ ಪಾಡ್ಯೆರ್ ಝೂಮ್ ಅಂತ ತೋಜ್ಪಾನಿಕ್ಲೆಗ್ ಡೆಕೋರೇಷನ್ ಸರಿ ನಿಕ್ಲೆ ನನ್ನ ಕೋರ್ದಂಗ ರಿಟರ್ನ್ ಬಣ್ಣ ತಿಕ್ಕು ತೂಕ ಡೆಕೋರೇಷನ್ ತೋಜ್ಪಾರ ಆಪುಂಡು ತೂಪೇನ ಅಡ್ಡೆ ಬೆಯ್ಯರದಿದ್ದು ಇಂಚು ಒಂಚೂರು ಪಿದಣ್ಣಿ ವಾಕಿಂಗ್ ಒಂದು ಪಿದಣ್ಣಿ ಇಂದೆ ಮಗಳ ಯಾನ ಪಿದಣ್ಣಿ ಒಂಚೂರು ವಾಕಿಂಗ್ ಪೋಯಿ ಇಂದು ಪಂಡದುಲ್ಲ ಕುಜಲ ಒಂಜಿ ಸಿಂಪ್ಲಿ ಅದು ಒಂಚೂರು ಕಟ್ಟದು ಮೆತ್ತು ಕಟ್ಟದು ಅಂತ ಬುಡ್ನಿ ಕಟ್ಟದು ಬುಡ್ನಿ ಒಂಜಿ ಒಂಜಿ ಕುಜಲ ಒಂಜಿ ಮಂತ್ ಬಾರಿ ಬಂಗ ಡುಮ್ಮಾಂಡ ಇಲ್ಲಡೆ ಏನು ಉಪ್ಪುಡಾಗ ನಾರ್ಮಲ್ ಏಪಲ ಸೂಡಿ ಪಾಡೊಂದು ಉಪ್ಪುಂಡು ಇತ್ತೆ ಒಂಜಿ ಸೂಡಿ ಪಾಡಣೆ ಇಜ್ಜಿ ಅವೇ ಒಂಜಿ ಬಾರಿ ಕಷ್ಟ ಆದ್ ಪೋಂಡು ಬೊಕ ನಿಕುಲು ಎಂಚಲ್ ಪೂರ ಸೌಖ್ಯತೆ ಯಾನೇನು ಕಾಣಿದ ಚೂರು ಲಾಗ್ ಮಂತೆ ಇತ್ತೆ ಬಯ್ಯದ ಲಾಗ್ ಮಂತಂದುಲ್ಲೆ ದೂರಯೇ ಬಯ್ಯ ಮುಲ್ಪ ವಾಕಿಂಗ್ ಬತ್ತನ ಹೆಡ್ಡೆ ಪ್ಲೇಸ್ ತುಲೆ ಪ್ಲೇನ್ ಪ್ಲೇಸ್ ತುಲೆ ದಾಲಂದು ಇಜ್ಜಿ ತುಲೆ ಖಾಲಿ ಮುಳಿ ಮಾತ್ರ ಮುಳಿಲ ಖಾಲಿ ಇಂಚಿನ ಪೇರು ಚೂರು ಚೂರು ಎಲ್ಲೆಲ್ಲಿ ಮರಕುಲು ಮಾತ ತುಲೆ ಸರಿ ಮೊಳಗಿದೆ ರೀಲ್ಸ್ ಮನ್ಪೊಡಿಗೆ ತುಕ್ಕ ಮುಲ್ಪ ಟ್ರೈ ಮನ್ಪು ಎಂಕುಲು ಮೂಲ ಟ್ರೈ ಮನ್ಪುಗ ಅಂದ್ ರೀಲ್ಸ್ ಒಂದು ಪಂಡದು ಬೊಕ್ಕ ದಾದೆ ದಾಲಜ್ಜಿ ನನ್ನ ಅಡ್ಡೆ ಪೋದು ಒತ್ತೆರೆ ಪೂರ ಉಂಡು ಅಂಚ ಅದು ತೂಡು ನನ್ನ ಟೈಮಿಂಗ್ಸ್ ಎಂಚ ಆಪುಂಡು ಒಂದು ಪಂಡದು ಬೊಕ್ಕ ನನ್ನ ಕಜ್ಜಿ ಪೊಂಜಿ ಮನ್ಪೆರೆ ಉಂಡು ಅರೆಗಾಂಡ ಅಮ್ಮ ಕಡೆ ದೀತೆರಿಗೆ ಆಲ್ರೆಡಿ ಬೊಕ್ಕ ತುಕ್ಕ ದಾದ ಮನ್ಪುಣಿ ಅಂತ ಪಂಡದು ಬೈ ಬಾಯ್ ನಿಕ್ಲೆಗೆ ನನ್ನ ಅಡ್ಡೆ ದೊಟ್ಟಿಗೆ ತಿಕ್ಕುವೇನು ಗೈಸ್ ತೂಳೆ ತೂಳೆ ಹೆಂಗೆ ಒತ್ತೊಂದು ಅಡ್ಡೆ ಅಲ್ಲೇ ನಿಕ್ಲೆಗ್ ಅಡ್ಡಿ ಅಡ್ಡಿ ತಿಕ್ಕುವೆ ಓಕೆ ರೆಡಿ ಮಂತ ಅಂಡ್ ತುಲೆ ನನ ನಮ್ಮ ರೆಸಿಪಿಗೂ ಬರೋಡು. ಅಲ್ಲ ಚಿಕನ್. ನಿಮ್ಮ ಚಿಕನ್. ಅದ ಚಿಕನ್ ಐಟಮ್ ಪಂಡಂದು ನಿಕ್ಲೆ ಬೊಕ್ಕ ಎಂಗ್ಲು ತೋಷ್ಪಾವ. ಬೊಕ್ಕ ಎಂಕ್ಲು ಪೂರ ಆಯಿ ಬೊಕ್ಕ ನಿಕ್ಲೆ ತೋಷ್ಪಾವ. ಏಪಲ್ ನಾರ್ಮಲ್ ಅವೇ ಚಿಕನ್ ಐಟಮ್ಸ್ ಅದೇ. ಕಬಾಬ್ ರೆಡಿ. ತೂಲೆ ನೇ ಮೋಲ್ ತೂಲೆ, ಎನ್ನ ಫೇವ್ ಕಬಾಬ್ ರೆಡಿ ಆವೊಂದುಂಡು. ಐಸ್ ತೂಲೆ, ಸುಕ್ಕ ಕೋರಿ ಸುಕ್ಕ ರೆಡಿ ಆತುನು. ರೈಸ್ ತೂಲೆ, ಕಬಾಬ್, ಕೋರಿ ರೇಸ. ಸಾರು. ರೆಡಿ ಆತುನು. ಸೇಮೆ ಸೇಮೆದಡೆ ತೂಲೆ. ಬಲೆ ಬಲೆ, ಸೇಮೆ ದಡ್ಡಿ ತಿನ್ಕ ಒಟ್ಟಿಗೆ. ಸೇಮೆ ದಡ್ಡಿ, ಕೋರಿ ರೇಸ, ಕೋರಿ ಸುಕ್ಕ, ಕೋರಿ ಕಬಾಬ್ ಒಟ್ಟಿಗೆ ನಮ್ಮ ತಿನ್ಕ ಬಲೆ. ರೆಡಿ ಆತುನು, ನನ್ನ ತಿನ್ಪುಣಿ ಮಾತ್ರ. ಗೈಸ್, ತೂಲೆ. ತುಲೆ, ಸೇಮೆ ದಡ್ಡಿ, ಕಜಿಪ್ಪು, ಸುಕ್ಕ. ಕಬಾಬ್. ಕಬಾಬ್. ಬಲೆ, ನಮ್ಮ ಒಟ್ಟಿಗೆ ಮಾತೆಲ್ಲ ತಿನ್ಕ. ಒಂದು ಸಿಂಪ್ಲಿ ಅದೊಂಜಿ ಲಾಗ್ ಮಂತಿನ್. ಏನಕ್ಲೆ ದುಂಬಿ ಆಲ್ರೆಡಿ ಪಾಡ್ದೇನು. ಇನಿ ಚೂರು ದಾದೊಂದು ಸ್ಪೆಷಲ್ ಅದು ಮನ್ಪುಗ ಅಂದ. ಅಂಚೆ ಎಂಕ್ ಬೊಕ ಅಡ್ಡೆ ಸೇಮ್ ದಡ್ಡಿ ಈಸಿ ಆಪುಂಡು. ಅಂಚೆ ಸೇಮ್ ದಡ್ಡಿನ ಮನ್ಪುಣೇನು. Okay, bye bye, good night. ನು ನೈಟ್ ದ ಲಾಗ್ ಕಾಂಡೆದು ನೈಟ್ ಮುಟ್ಟ ಚೂರು ಚೂರೇ ಪಾಡಿಯೆ. ಎಂಕ್ ನಿಕ್ಲೆ ಇಂಚ ಸಪೋರ್ಟ್ ಉಪ್ಪಾಡು. ಎನ್ನ ವೀಡಿಯೋಸ್ ನಿಕ್ಲೆ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮಾಡಲೆ, ಬೊಕ ಶೇರ್ ಮನ್ಪ್ಲೆ. ಬಾಯ್ ಬಾಯ್, ಗುಡ್ ನೈಟ್ ಪನ. ಗುಡ್ ನೈಟ್ ಗಾಯ್ಸ್. ಅಂಚನೆ ನೀನು ರಡ್ಡ್ ರೀಲ್ಸ್ ಮಂತದ. ಲೈಕ್ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಮರಪೊಚ್ಚಿ. ಬಾಯ್. Hi, welcome back to Lakshmi log. ದಾದ ಪಂಡಂದಂಡ, ಇನ್ನೊಂಚೂರು ಕಾಂಡೆ ಲಾಗ್ ಮನ್ಪುಗ ಅಂದ್ ಪಂಡದು. ಕೋಡೆದ ಮದ್ಮೆದ ವೀಡಿಯೋಸು ಬೊಕ ಕೋಡೆ ಕಾಂಡೆದ್ದು ವೀಡಿಯೋಸ್ ಪಾಡುವೇನ. ಬೊಕ ಸ್ಟ್ರೈಟಿಂಗ್ ಪೂರ ಪಾಡುವೇನ. ಚೂರು ಟೈಮ್ ಇಜ್ಜಿ ಅಂಚಾದ್. ಬೊಕ ಎಲ್ಲದಕ್ಕೆ ಎಕ್ಸಾಮ್ ಸ್ಟಾರ್ಟ್ ಆಪುಂಡು. ಅಂಚಾದ್ ಚೂರು ಬೇಲೆ ಒಂಚೂರು ಜಾಸ್ತಿ ಇಪ್ಪುಂಡು. ಬೊಕ ದಾದ ಪಂಡಂದಂಡ, ಯಾನ್ ಪೋಪುನ ಏಪಲ ನೇಚರ್ ತೂಪರತ ಪ್ಲೇಸ್ ಎಂಚ ಪೂರ ಉಪ್ಪುಂಡು ತೂಲೆ. ಉಂದು ಪೂರ ಎಂಕುಲು ಪೋಪುನ ಪ್ಲೇಸ್. ಯಾನ್ ಈ ರೂಟುಡು ಉದ್ದೋ ಪೋಡು. ಬೊಕ ದಾದ ಪಂಡಂದಂಡ, ಕೋಡೆ ಯಾನೊಂಜಿ ಮದ್ಮೆ ಪೋದಿತ್ತೆ ಪಂಡತೆ. ಆ ಮದ್ಮೆಡ್ ಮಂಜುರೈ ಮಾಳೂರು ಅಂದ್, ಮಾಳೂರು ಅಂದ್ ಆರು ಬತ್ತಿತ್ತೇರು. ಅಂಚ ಅಲ್ಲ ಅರ್ನ ಒಟ್ಟಿಗೆ ಸೆಲ್ಫಿ ಇರುತ್ತೆ. ಬೊಕ ವೀಡಿಯೋ ಮನ್ಪೆರೆ ಆಯ್ಜಿ. ಫ್ಯಾಮಿಲಿ ಫಂಕ್ಷನ್ ಅತ್ತು, ಪಿದೈ ಫಂಕ್ಷನ್ ಅದೇ ಪಂಡದು. ಬೊಕ ಯಾನ್ ದೂರ ಇತ್ತೆ ರಶ್ಮಿ ಅಕ್ಕಡ ಪಾತೆರೊಡೊಂದು ತಿಂಕ್ ಮಂತನ. ಬಟ್ ಆರ್ ಒಣಸ್ ಮಂತದ ಕೈ ದೆಕ್ಕೊಂದಿತ್ತೇರು. ಅಂಚ ಅದು ಆಯ್ಜಿ ಅರ್ಡಲ ಪಾತೆರ್ರೆ. ಅಂಚ ರಶ್ಮಿ ಅಕ್ಕಲ್ನ ತೂಯೇನ್. ಬೊಕ್ಕ ದಾದಂದ ಪಂಡಂಡ, ನಿಕ್ಲ ಪೂರ ಚಾಂಡೆ ಎನ್ನ ಚಾಂಡ್ ಎಂಕ್ ಕೋಡೆದ ಸೇಮೆದ, ಎಂಕ್ ಕೋಡದ ಸೇಮೆದಡ್ಡೆ ಮಂತಿತ್ತ. ಸೇಮೆದಡ್ಲ ಕೋರಿ ಕಚ್ಪುರ. ಅಂಚ ಇತ್ತೆ ಕಾಂಡೆ ಚಾಕ್ ಸೇಮೆದಡ್ಡೆ ಇತ್ತುಂಡು. ಅಂಚ ಚಾ ಪರ್ದು ಇತ್ತೆ ಡ್ಯೂಟಿ ಪಿದಡ್ನಿ. ಇತ್ರೇಟ ರಜೆ ಅಂದಿತ್ತಂಡು. ರಜೆ ಪಂಡ ಕಾಲೇಜ ಫಂಕ್ಷನ್ ಪೂರ ಇತ್ತನತೆ. ಅಂಚ ಫಂಕ್ಷನ್ ಪೂರ ಆಂಡ್. ಇತ್ತೆ ಬೇಲೆ ಪಿದಡ್ನಿ. ಅಂಚ ಬೇಲೆ ಪಿದಡ್ನ ಚೂರು ಲಾಗ್ ಮನ್ಪುಗ ಅಂದ್. ಬೇಲೆ ಪೊರ್ತು ಆತಿಜಿ. 37:40 ಮುಟ ಆಪುಣ. ಆದರೆ ಬಸ್ ಬರ್ರೆ 49ಗೆ. ಅಂಚಾದ್ ಟೈಮಿಂಗ್ ಲೆಕ್ಕದ ಎಂಗ್ಲ ಬಸ್ ಈ ಊರುಡು. ಲೋಕಲ್ ಬಸ್, ಗೌರ್ಮೆಂಟ್ ಬಸ್ ಪೂರ ದಾಲ ಇಜ್ಜಿ. ಅವು ಉಲೇ ರೂಟ್ ಅತ. ಅಂಚಾದ್ ಬೊಕ್ಕ ಎನ್ನ ವಿಶೇಷ ದಾಲ ಇಜ್ಜಿ. ನನ ಬೇಲೆಗ್ ಪೋಪುನ. ಇತ್ತಿನ ಅಲ್ಪ ಕುಡ್ಲಾಡ್ ಜಾಲಿ ಆಣೆಕ್ಲೆಗ್. ಮಾತೆರೊಟ್ಟಿಗೆ ಸೇರೊಂದು ಮಸ್ತ್ ಎಂಜಾಯ್ ಮಂತ. ಮಾತೆರ ಫ್ರೆಂಡ್ಸ್ ಆಯರಲ್ಪ, ಸ್ಟೂಡೆಂಟ್ ಅಕುಲು, ಎಂಕ್ಲ ಸ್ಟೂಡೆಂಟ್ ಮಾತೆರ್ಲ. ಅಂಚಾದ್ ಬೊಕ್ಕ ದಾದ ವಿಶೇಷ? ವಿಶೇಷ ಪೂರ ನಿಕುಲು ಪನೊಡು. ಎನ್ನ ದಾಲಜಿ ವಿಶೇಷ. ಕೆಲವರಿಗೆ ಕಮೆಂಟ್ ಅಂತೇರು, ಈ ಪಾತೆರೆ ಕಮ್ಮಿ ಮನ್ಪು ಅಂದ್. ನಿಜವಾದ ಏನು ಪಾತೆರುವೆ, ಟೈಮಿಂಗ್ ಇಜ್ಜಿನ. ಬೊಕ್ಕ ದಾದ ದಾದಂತ ಪಾತೆರುನೆ ಅತೆ. ಡೈಲಿ ಲಾಗ್ ಮನ್ಪುಲೆ ಪಂಡ ಎಂಕ್ ಡೈಲಿ ಲಾಗ್ ಮನ್ಪೆರೆ ದಾಲ ತಿಕ್ಕುದು. ದಾಯೆ ಪಂಡ ಎಂಕ್ ಇಲ್ಲಡೆ ಪೋದೆತ್ತನಾಗ ಎಂಕ್ ದಾದ ಇಲ್ಲದ ಬೇಲೆ ಮಾತ ಮನ್ಪುನ ಆತೆ. ಬೇತಾಲೆಜ್ಜಿ. ಕಾಂಡೆ ಪೋಂಡ ಬಯ್ಯ ಬರ್ಪೆತೆ ಆತೆ. ಅಂಚ ಟಿಫಿನ್ಗ್ ಪತ್ತಂಟೆ ಚಾಕ್ ಅಡ್ಡಿಯಂದುಲ ಪತ್ತೊಂಡೆ. ಬೊಕ್ಕದ ಬಾಳೆ ಪಿದ ಅಡ್ಡಿಯಲು ಶಾಲೆಗ್. ಬೊಕ್ಕ ದಾಲಜ್ಜಿ ಇಂದೆ ಮಾರ್ಗ ರೋಡ್ ಮುತ್ತೊಂದು ಬತ್ತೆ. ಬಾಯ್ ಬಾಯ್.